ಹಾಯ್ ಮಾತೆರೆಲ್ಲ ಬುಧವಾರ ಮಾರ್ನಿಂಗ್ ಒಂದು ಮಾತೆರೆಲ್ಲ ಗುಡ್ ಮಾರ್ನಿಂಗ್ ಕಾಂಡೆಲ್ಲ ಅಕ್ಕರೆಗೆ ಮನಸ್ಸಾಪುಜಿ ಆತು ಕೂಲ್ ವೆದರ್ ಉಂಡು ಎಂಕಂತ ಕಣ್ಣು ಬುಡ್ರೆಗೆ ಆಪುಜಿ ಯಾಪ ಸಂಡೆ ಬೈದಿಜಿ ಬಂದಾತು ನಿಂಕು ಜೊಪ್ಪುಗ ಬಂದು ಸಂಡೆ ಅಂದ್ರೆ ಲೇಟೆಲ್ಲ ಹಾಕೋನು ಚೆನ್ನ ಕಾಣೆ ನಮ್ಮ ಕಾಂಡೆದ ಮಲ್ಲ ಪ್ರಾಬ್ಲಮ್ ಇಂಕ ತಿಂಡಿ ಮಲ್ಪ ನಾನು ಕಾಣೆ ಬಕ್ಕದಾದ ಮತ್ತೆ ನೀರು ದೋಸೆಗೆ ಅರಿಪಾಡಿಯ ನೀರು ದೋಸೆನೆ ಮಲ್ಪ ಬಂದದ್ದು ಇಟ್ಟಿಲ್ಲ ಬಸ್ಸಲ್ಲ ಕಜಿ ಪಿತ್ತನ ಎಡ್ಡ ಕಾಂಬಿನೇಷನ್ ನೀರು ದೋಸೆಗೆ ಇಂಚೂರು ದೋಸೆ ಒಂದು ಇತ್ತಿಲ್ಲ ಕಣೆ ಅಂಚೂರು ಚಾದಿಯ ನಂಚನೆ ಒಂದು ನಿಮಿಷ ಒಂತುಜಿದ ಕಣೆ ಇಂಕ ಕಾಂಡದ ಬೇಗ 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 ಆಗೋಡು ರಪ್ಪ ಮಲ್ತದ್ದು ಚಾ ತಿಂಡಿ ಮತ್ತು ಪರ್ಕ ಬಂದದ್ದು ಅಂಚನೆ ದೋಸೆಲ್ಲ ರೆಡಿ ಆಂಡೆನ್ನ ಅಂಚನೆ ಮಡಿಕೆಲ್ಲ ತೆಕ್ಕೊಂದುಲ್ಲ ಪಂದ ನೀರು ಕೊದಿಪರದು ಇತ್ತೆ ಆಯ್ತು ಕೊದ್ದಿನ ಅದಂಗನೆ ನೆಕ್ ಪಾಡುವೆ ಅಂಚನೆ ಜೋಕುಲ್ಲ ಸ್ಕೂಲ್ಗೂ ಪಿದಡಿ ಏರಿ ಇನಿ ಬಾರಿ ಖುಷಿ ತುಲ್ಲೇರು ದಾಯಪನ ಕಲರ್ ಡ್ರೆಸ್ ಪಾಡ್ರೆ ತಿಕ್ಕದನ್ ಪಂಡದು ದಾಯಪನ ಬುಧವಾರ ಮಂಗಳವಾರ ಚಿಲ್ಡ್ರನ್ಸ್ ದಿನ ಕಾರಣ ಬುಧವಾರ ಪ್ರೋಗ್ರಾಮ್ ಉಂಡು ಸ್ಕೂಲ್ ಡಕ್ಲೆಗ್ ಅಂಚೆ ಬಾರಿ ಖುಷಿ ಇಟ್ಟು ಪೋಂದುಲ್ಲೆ ಸ್ಕೂಲುಡು ಅಂಚನೆ ಎನ್ನ ಇನ್ನಿತ ಮಿನಿ ಲಾಗ್ ಇಷ್ಟ ಒಂದು ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚನೆ ಸಪೋರ್ಟ್ ಮನ್ಪ್ಲೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.